ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 13/11/22 ಪ್ರಾತಃ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ ಮಧುರ ಜೋಕುಲೆ ಶಿವ ಜಯಂತಿದ ಪರ್ಬ ಮಸ್ತ್ ಮಲ್ಲ ಪರ್ಬವಾದುಂಡು. ಇಂದೇನು ನಿಕುಲು ಜೋಕುಲು ಮಸ್ತ್ ವಿಭ್ರಂಜನೆರ್ದು ಆಚರಣೆ ಮಲ್ಪೊಡು. ಇನ್ನೆರ್ದು ಪೂರ್ಣ ಜಗತ್ತಿಗೆ ಬಾಬನ ಅವತರಣೆ ಗೊತ್ತಾವಡು. ಪ್ರಶ್ನೆ: ನಿಕುಲು ಜೋಕುಲೆಗ್ ವಾಪಾತೆರಡು ಆಲಸ್ಯ ಬರ್ರೆಬಲ್ಲಿ. ಒಂಜಿ ವೇಳೆ ಆಲಸ್ಯ ಬತ್ತಂಡ ಐಕ್ ಕಾರಣದಾದ? ಉತ್ತರ: ಜ್ಞಾನ ಅಂಚನೆ ಯೋಗುಡು ನಿಕ್ಲೆಗ್ ಒಂತೆಲ ಆಲಸ್ಯ ಬರ್ರೆಬಲ್ಲಿ. ಅಂಡ ಕೆಲವು ಜೋಕುಲು ತೆರಿಯುನೆರು ಮಾತೆರ್ಲ ವಿಜಯಮಾಲೆಡ್ ಬರ್ಪುಜೀರು, ಮಾತೆರ್ಲ ರಾಜರಾಪುಜೀರು. ಆಯ್ನೆರ್ದವರ ಆಲಸ್ಯೋಡು ಬತ್ತು ಬಿಡ್ಪೇರು. ವಿದ್ಯೆದ ಕಡೆ ಗಮನನೇ ಕೊರ್ಪುಜೇರು. ಅಂಡ ಏರೆಗ್ ಬಾಬನ ಜೊತೆ ಪೂರ್ಣ ಪ್ರೀತಿ ಇಪ್ಪುಂಡು ಅಕುಲು ನಿಯಮಿತವಾದ ವಿದ್ಯೆನು ಓದುವೆರು. ಆಲಸ್ಯ ಬರ್ಪುಜಿ. ಪ್ರಶ್ನೆ: ನಡತೊಂದು ಕೆಲವು ಜೋಕುಲ್ನ ಸ್ಥಿತಿ ದ್ಯಾಗ್ ಏರ್ಪೇರಾಪುಂಡು. ಉತ್ತರ: ದೇಪಂಡ ಬಾಬನ್ ಮರೆತದು ದೇಹದ ಅಭಿಮಾನೋಡು ಬರ್ಪೇರು. ದೇಹ ಅಭಿಮಾನುಡು ಬರ್ಪುನ ಕಾರಣ ಒರಿಯಕೊರಿ ಮಸ್ತ್ ತೊಂದರೆ ಕೊರ್ಪೇರು. ದೇವತೆಲು ಆವಂದೆ ಉಪ್ಪುನ ಅಕಲ್ನ ಅಂಚೆನೆ ಅಕಲ್ನ ನಡವಳಿಕೆರ್ದು ತೋಜಿದು ಬರ್ಪುಂಡು. ಕಾಮಕ್ರೋಧಗು ವಶೀಭೂತಾದುಪ್ಪೇರು. ಓಂ ಶಾಂತಿ. ಮಾತಾ ಬ್ರಾಹ್ಮಣರೆಗ್ಲ ಶಿವ ಜಯಂತಿ ಮುಖ್ಯ ಪಂದು ಗೊತ್ತುಂಡು. ಇತ್ತೆದ ಕಾಲಡು ಮಾತೆರ್ನಲ ಜನ್ಮದಿನನು ಆಚರಣೆ ಮಾಡ್ಪೇರು. ಅಂಡ ಶಿವ ಜಯಂತಿದ ಸಂವತ್ಸರ ಏರೆಗ್ಲ ಗೊತ್ತುಚ್ಚು. ಮನುಷ್ಯರ್ನ ಸಂವತ್ಸರನು ಗಾಯನ ಮಲ್ತೊಂದು ಬೈದೆರು. ಕ್ರೈಸ್ತನ ಸಂವತ್ಸರನು ಪನ್ಪೇರು ತಕ್ಷಣ ಪನ್ಪೇರು. ಕ್ರೈಸ್ತನ ಸಂವತ್ಸರನು ಕೆಂಡ ತಕ್ಷಣ ಪನ್ಪೇರು. ಅಕ್ಲನಲ ಸಹ ಜನ್ಮದಿನನು ಆಚರಣೆ ಮಲ್ಪೇರು. ನಿಕುಲು ಸುರುಕು ಶಿವ ಜಯಂತಿಯನ್ನು ಈತೊಂಜಿ ವಿಭ್ರಂಜನೆರ್ದು ಆಚರಣೆ ಮಲ್ತೊಂದು ಇಚ್ಚಾನೆ. ಇತ್ತೆ ಜೋಕುಲಿಗೆ ವಿಚಾರ ನಡತೊಂದುಂಡು ಪ್ರಪಂಚಗೂ ಎಂಚ ಗೊತ್ತಾಪುಂಡು. ದೇಪಂಡ ಇತ್ತೆ ಶಿವ ಜಯಂತಿ ಬರೊಂದುಂಡು ಆಯ್ದವರ ಆ ರೀತಿ ವಿಭ್ರಂಜನೆದ ಆಚರಣೆ ಮಲ್ಪೊಡು. ಆಯ್ನೆರ್ದವರ ಇಡೀ ಜಗತ್ತಿಗೆ ಗೊತ್ತಾವಡು, ಶ್ರಮ ಮಲ್ಪೊಡು. ವಾ ರಚಯಿತ ಇತ್ತೆ ಈ ಸಮಯಡು ಮುಲ್ಪ ಬೈದೆರೋ ಐತೆ ಜಯಂತಿ ಪಂಡು ಮಾತ ಜೋಕುಲಿಗ್ಲ ಎಂಚ ಗೊತ್ತಾಪುಂಡು. ಪತ್ರಿಕೆಡಂತೂ ಮಸ್ತ್ ಮುದ್ರಿತ ಆದುಪ್ಪುಂಡು. ಐಕೆ ಜಾಹೀರಾತು ಪಂದು ಪನ್ಪೇರು. ಇಂದೆರ್ದು ಪುದರ್ ಪ್ರಸಿದ್ಧ ಆಪುಂಡು. ಪತ್ರಿಕೆಗ್ಲ ಸಹ ಖರ್ಚು ಆಪುಂಡು. ಇತ್ತೆ ಶಿವ ಜಯಂತಿ ಮಾತೆರೆಗ್ಲ ಗೊತ್ತಾವಡು. ನಿಗುಲು ಇಡೀ ಜಗತ್ತದ ಗುರಿ ದೀವೊಂದು ಉಳ್ಳಾರು, ಉದ್ದೇಶ ದೀವೊಂದು ಉಳ್ಳಾರು. ಬಾಬನ ಪರಿಚಯನು ಮಾತೆರೆಗ್ಲ ಕೊರಡಾಪುಂಡು. ಗಾಯನ ಉಂಡು ಜೋಕುಲು ಇಲ್ಲಿಲ್ಲಗ್ಲ ಬಾಬನ ಸಂದೇಶನು ಮುಟ್ಟ ಒಂದುಲ್ಲೇರು. ಬಾಬಾ ಬೈದೇರು ಏರು ಬೋಡ ಅಂಡಲ ಬತ್ತದ ಆಸ್ತಿನ ಪಡೆಯೊನ್ಲೆ. ಅಂಡ ಏರು ಕಲ್ಪದ ಸುರುಕು ಪಡೆತೇರೋ ಅಕುಲೆ ಇತ್ತೆಲ ಪಡೆಪೇರು. ಆತ್ಮಗ್ ಗೊತ್ತುಂಡು ಇತ್ತೆ ಮಾತೆರೆಗ್ಲ ಗೊತ್ತಾಪುಂಡು. ಐದು ಬಕ್ಕ ಬರ್ಪೇರು. ದೇಪಂಡ ಬೇತೆ ಬೇತೆ ಧರ್ಮಡು ಮಸ್ತ್ ಜನ ಪಿದರ್ದು ಪೋತೇರು. ನಿಕುಲ್ನ ದೇವಿ ದೇವತಾ ಧರ್ಮದಕುಲು ಬಂದು ಸುರುಕು ತೆರಿದಿತ್ತನೆ. ಶೂದ್ರ ಧರ್ಮದಕುಲಾದಿತ್ತರು. ಇತ್ತೆ ನಿಕುಲಿಗೆ ಬಾಬನೇ ತೆರಿಪ ಒಂದುಲ್ಲೇರು. ನಿಕುಲಿತ್ತೆ ಎಂಕ್ಲೆಗ್ ಓದವನಾರು ಏರು ಪಂದು ತೆರಿದರು. ಅಂಡಲ ಸಹ ಪದೇ ಪದೇ ಮರೆದು ಬಿಡ್ಪುಂಡು. ಆಯ್ನೆರ್ದವರ ಅಕಲ್ನ ಸ್ಥಿತಿಲ ಅಂಚೆನೆ ಉಪ್ಪುಂಡು. ದೇವತೆಯರ ಯೋಗ್ಯರೇ ಆಪುಜೇರು. ಕಾಮವಿಕಾರದ ಭೂತ ಅತನ ದೇಹಾಭಿಮಾನದ ಭೂತ ಒಪ್ಪುನೆರ್ದವರ ಬಾಬನು ನೆನಪು ಮಲ್ಪರೆ ಸಾಧ್ಯ ಇಚ್ಚಿ. ಆತ್ಮಾಭಿಮಾನಿ ಅನಾಗ ಬಾಬನ ನೆನಪು ಮಲ್ಪೆರು. ಬಾಬನ ಜೊತೆನೇ ಪ್ರೀತಿ ಇಪ್ಪೋಡು. ಅಂಚೆನೆ ವಿದ್ಯೆಡ್ಲ ನಿಯಮಿತವಾದುಪ್ಪೋಡು. ಇದು ಮಸ್ತ್ ಅಮೂಲ್ಯ ಜ್ಞಾನ ರತ್ನ ಅದುಂಡು. ಇಂದೆತ ಬಗ್ಗೆ ಮಸ್ತ್ ನಶೆ ಉಪ್ಪೋಡು. ಶಾರೀರಿಕ ವಿದ್ಯೆಡ್ಲ ಸಹ ರಿಜಿಸ್ಟರ್ ಉಪ್ಪುಂಡು. ಐಟ್ ನಡತೆನ್ಲ ಸಹ ತೋಜಿಪೇರು. ಮೂಲ ಸಹ ಅಂಚೆನೆ ಕೆಲವರಂತೂ ಒಂತೆಲ ಎಂಚಿನಲ್ಲ ತಿರಿಯೊಂದಿಜೇರು. ಭಲೆ ಜೋಕ್ಲಾದು ಬಾಬನ ಕೈತಲು ಉಪ್ಪುವೆರು. ಅಂಡಲ ಕೆಲವು ಜೋಕ್ಲೆಡ್ದುಲ ಇಲ್ಲಲುಪ್ಪುನಂಚಿನ ಅಕಲ್ನ ನಡತೆ ಎಡ್ಡೆಪ್ಪುನು. ಆಂಡಲ ಸಹ
ಸರ್ವಿಸ್ ಮಲ್ಪೇರು. ಸರ್ವಿಸ್ ಮಲ್ಪುನೇ ಮುಖ್ಯ ವಿಚಾರ ಆದುಂಡು. ವಿಜಯಮಾಲೆಡು ಪೋಣಿಸಲ್ಪಡ್ತೇರು ಪಂಡ ವಿಜಯಮಾಲೆಡು ಅಕಲ್ನ ನೇಯ್ಗೆ ಆತಂಡು. ಬಾಕಿ ಪ್ರಜೆ ಆಪೇರು ಅಕುಲಂತೂ ಮಸ್ತ್ ಜನ ಆಪೇರು. ಕೆಲವರು ಮಲ್ಲ ಇಲ್ಲಲು ಜನ್ಮ ಪಡೆಪೇರು ಮಾತೆರ್ಲ ಅಕ್ಲೆಗ್ ಶುಭಾಶಯನು ಕಡಪೇರು. ಜಗತ್ತುಡು ಮಸ್ತ್ ಜನ ಜನ್ಮ ಪಡೆಯೊಂದೇ ಉಳ್ಳೇರು. ನಿಕುಲು ಬಾಬಾಗ ವಾರಸ್ದಾರಾದುಳ್ಳರು. ಆಂಡಲ ಸಹ ಬೇಹದ್ದದ ಬಾಬನ ಜನ್ಮದಿನನು ಆಚರಣೆ ಮಲ್ಪೊಡು. ವಿಭ್ರಂಜನೆರ್ದು ತ್ರಿಮೂರ್ತಿ ಶಿವ ಜಯಂತಿನ ಆಚರಣೆ ಮಲ್ಪೊಡು. ಮಸ್ತ್ ಜನಕ್ಕೆ ಗೊತ್ತಾಯರೆ ಎಂಚಿನ ಮಲ್ಪೊಡು ಈ ಚಿಂತೆ ಉಪುಣತ್ತೆ. ನಮ್ಮ ಕಲ್ಪದ ಸುರುತ ಬ್ರಾಹ್ಮಣ ಕುಲಭೂಷಣರು ಕೂಡ ಬರೋಡಾಪುಂಡು ಅತ್ತಂಡ ಕೂಡ ಬರೋಡಾದತ್ತಂಡ ವಾ ಪ್ರಕಾರದ ಸರ್ವಿಸ್ ಮಲ್ಪುಗ ಯುಕ್ತಿನ ರಚನೆ ಮಲ್ಪೊಡು. ಬಾಬಾ ಪನ್ಪೆರು ಪತ್ರಿಕಲು ಇಜ್ಜಂದೆ ಕಷ್ಟ ಆಪುಂಡು. ಪತ್ರಿಕಲು ಮಾತಾ ಕಡೆ ಪೋಪುಂಡು. ಪತ್ರಿಕೆದ ರಡ್ಡು ನಾಲು ಪುಟನು ಪಡೆಯೋಡಾಪುಂಡು. ಏಪ ರಜತ ಮಹೋತ್ಸವನು ಮಲ್ಪೇರು ಅಪಗ ಪತ್ರಿಕೆಡು ರಡ್ಡು ನಾಲು ಪುಟನು ದೆಪ್ಪೊಡಾಪುಂಡು. ಇತ್ತೆ ಅಕಲು ಸಾಧಾರಣವಾದ ನಯ ಪೈಸದ ರಜತ ಮಹತ್ವನು ಆಚರಣೆ ಮಾಡ್ತಾರೆ. ನಿಖಲ್ನ ಇಂದು ಸ್ವರ್ಣಿಮ ಮಹೋತ್ಸವದುಂಡು. ಇಂದು ಮಾತೆರ್ದಲ ಭಿನ್ನ ಸಾಮಾನ್ಯವಾದ ಸ್ವರ್ಣ ರಜತ ಮಹೋತ್ಸವನು ಆಚರಣೆ ಮಲ್ಪೇರು. ಚಂಬು ಕರ್ಬ ಮಹೋತ್ಸವನು ಅತಂಡ ತಾಮ್ರ ಕರ್ಬದ ಮಹೋತ್ಸವನ ಆಚರಣೆ ಮಲ್ಪುಜೇರು. 5 ವರ್ಷ ಅಂಡ ಐಕ್ ಸ್ವರ್ಣಿಮ ಮಹೋತ್ಸವ ಬಂದು ಪಂಪೇರು. ಇತ್ತನಿಗಳು ಬಾಬನ ಜಯಂತಿನ ಆಚರಣೆ ಮಲ್ಪೊಡು. ಅವು ಮಾತೆರೆಗ್ಲ ಗೊತ್ತಾವಡು. ಪತ್ರಿಕೆಡು ರಡ್ಡು ಪುಟ ಪಾಂಡಲ ಮಲ್ಲಜ್ಜಿ ಮಸ್ತ್ ಜನಕ್ಕೂ ಗೊತ್ತಾವಡು. ಸಮಯ ಮಸ್ತ್ ಸೂಕ್ಷ್ಮ ಒಂದು ಬರುನುಂಡು. ಇಜ್ಜಿ ಪಂಡಿತ್ತನ ಮಸ್ತ್ ತಡಾಪುಂಡು. ಇತ್ತೆ ಶಿವ ಜಯಂತಿಗಾದ ಸುರೂರ್ದೆ ತಯಾರಿ ಮಲ್ತನೋಡು. ಪತ್ರಿಕೆಟ್ ರಡ್ಡು ಪುಟನು ದೆತ್ತೊಂದು ಐಟ್ ತ್ರಿಮೂರ್ತಿ ವೃಕ್ಷ ಅಂಚೆನೆ ಇತ್ತೆದ ಕಾಲದ ವಿಷಯನು ಬರೆಯೋಡಾಪುಂಡು. ಗಂಗಾ ಸ್ನಾನದ್ದು ಸದ್ಗತಿ ಆಪುಜಿ ಎಂಚ 4 ಪುಟದ ಸಾಹಿತ್ಯ ಉಂಡು. ಅಂಚೆನೆ ದುಂಬುಪಿರ ಮಾತಾ ಬರೆಯೋಡು. ಏರುಣ ಕಳೆ ಬಕ್ಕ ಜಪ್ಪುನ ಕಳೆತ ಚಿತ್ರ ವಾ ಮುಖ್ಯ ಚಿತ್ರ ಉಂಡು. ಆ ಚಿತ್ರನು ಪಾಡೋಡು. ಓ ಮುಖ್ಯ ಚಿತ್ರ ಬಂದು ವಿಚಾರ ಮಲ್ಪಲೆ ಮನುಷ್ಯರು ಹಿಂದೆಡ್ದು ತೆರಿಯೋ ನೋಡು. ಖಂಡಿತ ಮಾತೆನಲ್ಲ ದುರ್ಗತಿ ಆಪುಂಡು ಪಂಡು ಬಾಬಾ ಜೋಕುಲ್ನ ಗಮನನು ಸೆಲೆ ಹೊಂದುಳ್ಳೇರು. ವಿಚಾರ ಸಾಗರ ಮಂಥನ ಮಲ್ಪೊಡು. ಈ ವಿಚಾರದ ಬಯತ್ತು ಮಸ್ತ್ ಕಡಿಮೆ ಜೋಕುಲಿಗೆ ಯೋಚನೆ ನಡಪುಂಡು. 4 ಖರ್ಚಾಂಡಲ ಮಲ್ಲಜ್ಜಿ ಮಸ್ತ್ ಜೋಕುಲುಳ್ಳೇರು. ಹನಿ ಹನಿ ಸೇರುಂಡ ಕೊಳ ಆಪುಂಡು. ನಿಕ್ಲಿಗೆ ಗೊತ್ತುಂಡು ಆಗಾ ಖಾನ್ ಪಂಡ ಒಂಜಿ ವ್ಯಕ್ತಿನ ಪುದರ್ ಆಗಾ ಖಾನ್ನ ವಜ್ರೋಡು ತೂಕ ಮಲ್ತೇರು. ಅವಂತೂ ದಾದಲ ಅತ್ತು ಬೆರಂತೂ ಕಲ್ಯಾಣಕಾರಿ ಬಾಬಾದುಳ್ಳೇರು. ಆರು ಮಾತಾ ಕಾಸುಲ ವಿಕಾರ ಅಕುಲು ಮಾತಾ ಕಾಸುಲ ವಿಕಾರಗೂ ಪೋಪುಂಡು. ನಿಕುಲು ಜೋಕ್ಲಿನಿ ವಿಕಾರದ್ದು ಬುಡ್ಪವೇರು. ಮನುಷ್ಯರಿರ್ದು ದೇವತೆಯದು ಮಲ್ಪೇರು. ನಿಕುಲ್ಡ ಕಾಮ ವಿಕಾರದ ಹಿಂಸೆ ಇಜ್ಜಿ ಕ್ರೋಧದ ಹಿಂಸೆ ಇಜ್ಜಿ ಆಯ್ದವರ ಪತ್ರಿಕೆಡು 4 ಪುಟನು ಅವಶ್ಯವಾದ ಮಲ್ಪೊಡಾಪುಂಡು. ಏರು ಪೂರ ಸರ್ವಿಸೇಬಲ್ ಜೋಕುಲುಳ್ಳೇರ ಅಕುಲು ತೆರಿಯುಪ್ಪವೇರು ಅತ್ತಂಡ ತೆರಿವೇರು. ಎಂಕುಲು ಸರ್ವಿಸ್ ಮಲ್ತೊಂದುಲ್ಲ ಪ್ರದರ್ಶನ ಪ್ರೊಜೆಕ್ಟರ್ಗ್ ಚಿತ್ರನು ಮಲ್ತೊಂದುಲ್ಲ. ಏರ್ನ ಬುದ್ಧಿ ಕೆಲಸ ಮಲ್ಪೊಂಡು ಅಕಲೆಗಾದ ಬಾಬಾ ತೆರಿಪೊಂದುಳ್ಳೇರು. ಬಾಬಾ ಪನ್ಪೇರು ಧೈರ್ಯ ಜೋಕುಲು ನಾವು ಸಹಯೋಗಿ ಬಾಬಾ ಕುಲ್ದೇರು. ಏರು ಬುದ್ಧಿವಂತರು ಓದುದು ಬರೆಪುನಂಚಿನ ಜೋಕುಲುಳ್ಳೇರು. ಅಕಲು ತಕ್ಷಣ ಪತ್ರಿಕೆಗಾದ ವಿಷಯನು ಬರೆದು ತಯಾರು ಮಲ್ಪೇರು. ಪತ್ರಿಕೆಡು ಒವ್ವೇ ವಿಷಯನು ಪಾಡ್ನಲ ಐತ ಕಡೆ ಗಮನನು ಸೆಲೆಪುಂಡು. ಇತ್ತೆ ಶಿವ ಜಯಂತಿಗೆ 21 ತಿಂಗಳುಂಡು. ನಿಕುಲು ಮಸ್ತ್ ಕೆಲಸನು ಮಲ್ಪೊಲಿ. 4 ಪತ್ರಿಕೆಡು ಪಾಡೊಲಿ. ಹಿಂದಿ ಅಂಚನೆ ಇಂಗ್ಲೀಷ್ ಮುಖ್ಯವಾದುಂಡು. ಇಂದೆಟ್ ರಡ್ಡೆಟ್ಲ ಮುದ್ರಿತ ಆದುಪ್ಪೋಡು. ಶಿವ ಜಯಂತಿ ಈ ರೀತಿ ಆಚರಣೆ ಮಲ್ತಂಡ ಎಡ್ಡೆಪ್ಪುಂಡು. ಇಡೀ ಜಗತ್ತದ ಬಾಬನ ಜನ್ಮದಿನವಾದುಂಡು. ಇಂದು ಮಾತೆರೆಗ್ಲ ಗೊತ್ತಾವಡು. ಪತ್ರಿಕೆಡಂತೂ ಮಸ್ತ್ ದೂರ ಮುಟ್ಟ ಪೋಪುಂಡು.
ಬುದ್ಧಿವಂತ ಸಂಪಾದಕ ಆದುಪ್ಪೇರು, ಧಾರ್ಮಿಕ ವಿಚಾರವಂತರಾದುಪ್ಪೇರು. ಅಕುಲು ಕಾಸುನು ದೆತನುಜೇರು. ಇಂದು ಮಾತೆರ್ನಲ ಕಲ್ಯಾಣವಾದು ಉಂಡು. ಒಂತೆ ಖರ್ಚಾವು ಧೈರ್ಯ ಜೋಕುಲ್ನವು ಸಹಯೋಗ ಬಾಬನವು. ಈ ರೀತಿ ವಿಚಾರ ನಡತೊಂದುಪ್ಪೋಡು ಮನುಷ್ಯರಿಗೆ ಕಲ್ಯಾಣ ಅಕಲ್ಯಾಣ ಪಂದು ಒಯ್ಕು ಪನ್ಪೇರು ಪನ್ಪುನ ಸಹ ಗೊತ್ತಿಚ್ಚು. ಕಲ್ಯಾಣದ ಮತ್ತೊಂದು ಏರು ಕೊರೆಲ್ಲ ಸಾಧ್ಯ ಎಂಚಿನಲ್ಲ ಗೊತ್ತಿಚ್ಚು. ನಿಕುಲು ಜೋಕುಲಿಗೆ ಗೊತ್ತುಂಡು ನಿಕುಲ್ಡಲ ಮಸ್ತ್ ಕೆಲವರು ಮಾತ್ರ ವಿಜಯಮಾಲೆಡು ಬರ್ಪೇರು. ಬಾಕಿ ಒರಿನಕುಲು ಪ್ರಜೆಕುಲು ಆಪೇರು. ರಾಜ್ಯ ಪ್ರಾಪ್ತಿ ಮಲ್ತೊನ್ನ ರಾಜಯೋಗ ಇಂದು ಆದುಂಡು. ವಿದ್ಯೆ ಅಂಚೆನೆ ಯೋಗುಡು ಆಲಸ್ಯದ ಇತ್ತೆರಡ ರಾಜ್ಯ ಪ್ರಾಪ್ತಿ ಮಲ್ತೊಂಡ್ರೆ ಸಾಧ್ಯ ಇಚ್ಚಿ. ಈತೇ ರಾಜಿರಾವುಡು ಪಂದು ಮಿತಿ ಉಂಡು. ಜಾಸ್ತಿ ಆಯರೆ ಸಾಧ್ಯ ಇಚ್ಚಿ. ಏರು ಎಡ್ಡೆ ವಿಚಾರವಂತರಾದುಪ್ಪೇರು ಅಕ್ಲಿಗೆ ತಕ್ಷಣ ನಮಕುಲು ರಾಜ್ಯ ಮಣತನಡು ಬರ್ಪೇರೋ ಇಜ್ಜೋ ಪನ್ಪುನ ಗೊತ್ತಾಪುಂಡು. ಇತ್ತೆ ಸೇವಾ ಕೇಂದ್ರಡು ಯೋಜನೆಯನ್ನು ಮಲ್ಪೇರು. ಬಾಬನ ಮಲ್ಲ ಮಲ್ಲ ಅಂಗಡಿಲು ಮಸ್ತ್ ಉಂಡು. ಮಾತಾ ಸೇವಾ ಕೇಂದ್ರಗಳು ಒಂಜೇ ರೀತಿ ನಡಪೆರೆ ಸಾಧ್ಯ ಇಚ್ಚಿ. ವಾ ಮ್ಯಾನೇಜರ್ ಎಡ್ಡೆಪ್ಪೇರೋ ಆ ಅಂಗಡಿನ ಎಡ್ಡೆ ನಡಪುವೆರು. ಕೆಲವರ ಮಿತ್ತು ಗ್ರಹಚಾರ ಕುಲ್ಲುಂಡು. ಅಪಗ ಎಡ್ಡೆಡ್ಡಕುಲು ಫೇಲ್ ಆದು ಬಿಡ್ಪೇರು. ಬಾಬಾ ತೇಡಿಪೇರು ಇತ್ತೆ ದಿನಕುಲು ಕೈತಲು ಬರೊಂದುಂಡು. ಯುದ್ಧದ ತಯಾರಿಲು ಅವೊಂದುಂಡು. ಆಪತ್ತುಲು ಸಹ ಬರೊಂದು ಎಪ್ಪುಂಡು. ಮಸ್ತ್ ಕಡಿಮೆ ಸಮಯ ಉಂಡು. ಯೋಗ ಮಲ್ಪನಿಟ್ಟು ಮಸ್ತ್ ಶ್ರಮ ಉಂಡು. ಯೋಗೊಡ್ದೆ ವಿಕರ್ಮ ವಿನಾಶ ಮಲ್ತೊಂಡಾಪುಂಡು. ಒಂಜಿ ವೇಳೆ ಯೋಗೊಡಿತದು ಸತೋ ಪ್ರಧಾನತೆನು ಮುಟ್ಟಿಜಿ ಪಂದಿತ್ತಂಡ ರಾಯಲ್ ಕುಟುಂಬಡ್ ಬರ್ರೆ ಸಾಧ್ಯ ಇಚ್ಚಿ. ಪ್ರಜೆಕ್ಲೆಡ್ ಪೋಡಾಪುಂಡು. ಎಡ್ಡೆ ಪುರುಷಾರ್ಥಿಲು ಅದೃಷ್ಟಡು ಇತ್ತುಂಡ ಆಪುಂಡು ಬಂದು ಪನ್ಪುಚೇರು. ಡ್ರಾಮಾನುಸಾರ ಇಂಚಿನ ವಿಚಾರೆತ್ತಿನಕುಲು ಪ್ರಜೆಕ್ಲೆಡ್ ಪೋದು ನೌಕರರು ಆಪೇರು. ಎಡ್ಡೆ ಪದವಿನು ಪಡೆಯೋಡ ಅಂದ ಸರ್ವಿಸ್ ಮಲ್ಪೋಡು ಇಜ್ಜಿ ಪಂದಿತ್ತಂಡ ಐತ ಮಿತ್ತು ದೂರುವೆರು. ಆಯ್ನೆಡ್ದವರ ಪತ್ರಿಕೆಡು ಪಾಡುವೆರು. ತಮ್ಮ ಚಿತ್ರ ಅಂಚನೆ ಮುಖ್ಯ ಮುಖ್ಯ ಪಾತ್ರನು ಬರೆಯೋಡಾಪುಂಡು. ತ್ರಿಮೂರ್ತಿ ಸೃಷ್ಟಿಚಕ್ರನು ಪಾರೋಡಾಪುಂಡು. ಜಪ್ಪುನ ಏರುನ ಕಳೆತ ಚಿತ್ರನು ಪಾರೋಡಾಪುಂಡು. ಭಾರತನೇ ಸ್ವರ್ಗ ಭಾರತನೇ ನರಕ. ಸ್ವರ್ಗುಡು ಏತು ಸಮಯ ಉಪ್ಪುಂಡು ನರಕಡು ಏತು ಸಮಯ ಉಪ್ಪುಂಡು. ಇತ್ತೆ ಬಾಬಾ ಆದೇಶನು ಕೊರೊಂದುಲ್ಲೇರು. ಒಂಜಿ ವೇಳೆ ಒವ್ವಾಂಡಲ ಮುರಳಿನ ತಪ್ಪಂಡ ಆದೇಶ ಗೊತ್ತಾಪುಚ್ಚಿ. ಸಹಯೋಗಿಯರೇ ಸಾಧ್ಯ ಆಪುಚ್ಚಿ. ಬಾಬಾ ಕೇನೊಂದುಪ್ಪೇರು ಈ ವಿಷಯ ತಯಾರಿ ಮಲ್ತುದರ. ಸರ್ವಿಸೇಬಲ್ ಜೋಕುಲ್ನ ಮಹಿಮೆ ಮಾತಾ ಕಡೆ ನಡತೊಂದುಪ್ಪುಂಡು. ಕೆಲವರು ಮಸ್ತು ತೊಂದರೆ ಕೊರ್ಪೇರು. ದೇಹಾಭಿಮಾನ ಆದುಪ್ಪೇರು. ಸೇವಾ ಕೇಂದ್ರದ ಮುಖ್ಯಸ್ಥರಾದುಪ್ಪೇರು. ದೇಹಾಭಿಮಾನ ಬತ್ತನು ಪಂದಿತ್ತಂಡ ಆಕುಲು ಸೈತೇರು. ಬಾಬಾಗೆ ಏಪ್ಪಲ ಸಹ ಅಹಂಕಾರ ಬರ್ರೆ ಸಾಧ್ಯ ಇಚ್ಚಿ. ಬಾಬಾ ಪನ್ಪೇರು ಯಾನು ವಿಧೇಯ ಸೇವಕಾದುಲ್ಲೆ ತುಲೆ ಮುಲ್ಪ ಮಸ್ತ್ ಮಸ್ತ್ ಮಲ್ಲ ಮಲ್ಲ ವ್ಯಕ್ತಿಲು ಬರ್ಪೇರು. ಪಾತ್ರನು ಕೈರ್ದು ದೆಕ್ಕುನೆನು ತುಂಡ ಅಕುಲ್ ಸಹ ದೆಕ್ಕುವೆರು. ಅಂಡ ಕೆಲವರಿಗೆ ದೇಹದ ಅಹಂಕಾರ ಬರ್ಪುಂಡು. ತಟ್ಟೆ ಕಟೋರನು ದೆಕ್ಕುಜೇರು. ಈ ರೀತಿ ದೇಹಾಭಿಮಾನ ಉಪ್ಪನಕುಲು ಬೂರ್ದು ಹೋಪೇರು. ತಮ್ಮ ಅಕಲ್ಯಾಣ ಮಲ್ತೊನುವೆರು. ಬಾಬಾ ಏಪಾಂಡಲ ಸೇವೆ ಮಲ್ತೊನುವೆರ. ಶಿವಬಾಬಾಗಂತೂ ಸೇವೆ ಮಲ್ಪೆರೆ ಶರೀರನೇ ಇಜ್ಜಿ. ಆರಂತೂ ಸೇವೆ ಮಲ್ಪೇರು. ಬಾಬಾ ಆತ್ಮಾಭಿಮಾನಿ ಅಪ್ನೇನು ಕಲ್ಪವೇರು. ಜೋಕುಲು ಏಪಲ ಸಹ ಅಪ್ಪ ಅಮ್ಮನ ಪಾತ್ರ ದೆಕ್ಕೆರೆ ಬುಡ್ಪುಜೇರು. ಅಂಡ ಅಪ್ಪ ಅಮ್ಮನ ಜೊತೆ ಈರ್ಷ್ಯೆಪ್ಪೆರೆ ಬಲ್ಲಿ ಸುರುಕು ಅಪ್ಪ ಅಮ್ಮ ಅಂಚೆನೆ ಆವಡು. ಅಕುಲು ಸಮೇತ ತಮ್ಮ ಜೊತೆ ಓದುವೆರು. ಅಂಡ ಕಾನೂನುಗನುಸಾರವಾದ ಸಾಕ್ಷಾತ್ಕಾರ ಒಂದು ಪೋಪುಂಡು. ಮೊಕುಲೆ ಸುರುತ್ತ ನಂಬರ್ಡು ಪಾಸ್ ಆಪೇರು ಪಂದು ಸರ್ವಿಸ್ದ ಆಸಕ್ತಿನ ದೀವನಡಾಪುಂಡು. ಇಲ್ಲಿ ಇಲ್ಲಲು ಗೀತಾ ಪಾಠಶಾಲೆನು ಓಪನ್ ಮಲ್ಪಡಾಪುಂಡು. ಅಪ್ಪಗ ಬುದ್ಧಿಯ ಒಂದುಪ್ಪುಂಡು. ಬಲೆ ನಿಖಿಲ್ನ ಪಾರಲೌಕಿಕ ಅಪ್ಪನ ಪರಿಚಯನು ಕೊರ್ಪ ಬಂದು ಬರೆಯುಡು. ಬೇಹದ್ದುದ ಅಪ್ಪರ್ದು ಬೇಹದ್ದುದ ಆಸ್ತಿ ಎಂಚ ತಿಕ್ಕುಂಡು ಪನ್ಪುನೇನು ಬತ್ತದು ತೆರೆಯಲಿ. ಒಂಜಿ ಸೆಕೆಂಡ್ ಜೀವನ್ ಮುಕ್ತಿ ಎಂಚ ತಿಕ್ಕುಂಡು ತೆರೆಯೊನ್ನಂಚಿನ ಬುದ್ಧಿವಂತರು ಏರ್ಲ ಇಚ್ಚಿ. ನಿಖಿಲ್ಡಲ ಸಹ ಪೂರ್ಣ ಜ್ಞಾನ ಕೆಲವೆರಡ ಮಾತ್ರ ಉಂಡು. ಏರಿಗೆ ಜ್ಞಾನದ ನಶೆ ಏರುಂಡು ಅಕುಲು ತಮ್ಮ ಸಲಹೆನು ಕೊರೊಂದುಪ್ಪೇರು. ಸ್ಲೋಗನ್ನ ಅರ್ಥನು ಸಹ ಬರೆಯೋಡಾಪುಂಡು. ದೆಹಲಿ ಬಾಂಬೆಡ್ ಮಸ್ತ್ ಬುದ್ಧಿವಂತ ಜೋಕುಲುಲ್ಲೇರು. ಅಕಲಿಗೆ ಮಸ್ತ್ ಪರಿಚಯ ಉಪ್ಪುಂಡು. ಅಕುಲು ಈ ಕೆಲಸನು ಮಲ್ಪೊಲಿ ಸಂಪಾದಕರಿಗೆ ತೆರಿಪವಲಿ. ಅಕಲ್ನ ಕೈಟು ಮಸ್ತ್ ಕೆಲಸ ಆದುಪ್ಪುಂಡು. ಅರ್ಧ ಬಲೆ ಕೊರ್ಪುಂಡಲ
ಕಾಲು ಭಾಗ ಕೊರ್ಪುಂಡಲ ಧಾರ್ಮಿಕ ವಿಚಾರನು ಖಚಿತವಾದಲ ಪಾಡುಲಿ. ಬಾಬಾ ಸಲಹೆ ಕೊರ್ಪೆರು ಈ ಶಿವ ಜಯಂತಿನ ಮಸ್ತ್ ವಿಭ್ರಂಜನೆಡು ಆಚರಣೆ ಮಲ್ಪಡು. ಈ ರೀತಿ ಪ್ರೇರಣೆ ಬೈದನು ಖರ್ಚಿದ ಚಿಂತೆಜ್ಜಿ ಚಿತ್ರನು ಮುದ್ರಣೆ ಮಲ್ಪುಲೆ ವಾರಗು ರಡ್ಡು ಪತ್ರಿಕೆಲು ಎಲ್ಯವು ಬೊಕ್ಕ ಬಣ್ಣೊಡ್ದು ಇತ್ತಿನವು ಒಪ್ಪೋಡು. ಇಂದೆಟ್ಟು ಚಿತ್ರಗಳು ಮಸ್ತ್ ಸ್ಪಷ್ಟವಾದ ಉಪ್ಪೋಡು. ಬಾಬಾ ಸರ್ವಸೇಬಲ್ ಜೋಕುಲೆಗೆ ಸಲಹೆ ಕೊರ್ಪೇರು. ಅಂಚನೆ ಸರ್ವಸೇಬಲ್ ಜೋಕುಲೆ ಸಲಹೆದ ಅನುಸಾರ ನಡಪೇರು. ಯೋಜನೆಯನ್ನು ಬರೆಪೇರು, ವಿಷಯನ ತಯಾರು ಮಲ್ಪೇರು. ಬೇತೆ ವಿಷಯನು ಮುದ್ರಿತ ಮಲ್ತಂಡಲ್ಲ ಸಹ ಪತ್ರಿಕೆದ ಜೊತೆ ಕಡಪಡೋಲಿ. ಐನು ಸಹ ಪತ್ರಿಕೆದ ಕುಲೆ ವ್ಯವಸ್ಥೆ ಮಲ್ಪೋಲಿ. ಪತ್ರಿಕೆದ ಉಲಾಯ್ಡು ಕರಪತ್ರನು ಪಾಡುವೆರು. ಸುರುಕು ಈ ರೀತಿ ಬೇತೆ ಪತ್ರನು ಮುದ್ರಣ ಮಲ್ತದ್ದು ಬೇತೆಕಲ್ನ ಜಾಹೀರಾತದ ಪತ್ರಿಕೆಯನ್ನು ಪಾಡೊಂದಿತ್ತೇರು. ಇತ್ತೆ ಬಹುಶಃ ಐನ್ ಉಂತದೇರು ಅಂಡ ಪುರುಷಾರ್ಥ ಮಲ್ಪುನೆಡ್ದವರ ಅವರು ಇಜ್ಜಿ ಬಂದಿತ್ತಿನ ತ್ರಿಮೂರ್ತಿ ಶಿವಜಯಂತಿ ಬಗ್ಗೆ ಮಾತೆರೆಗಳ ಎಂಚ ಗೊತ್ತಾಪುನು. ಪ್ರದರ್ಶನಗಳು ಸಹ 7 ದಿನ ನಡತೊಂದುಪ್ಪುನು. ಶಿವಜಯಂತಿ 1 ದಿನ ತಾದುಂಡು ಐನು ವಿಭ್ರಂಜನೆಡು ಆಚರಣೆ ಮಲ್ಪೋಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲೆಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬನ ಸಹಯೋಗಿಯಾದ ಮಾತೆರೆಗಳ ಬಾಬನ ಪರಿಚಯನು ಕೊರ್ರೆ ಯುಕ್ತಿನ ರಚನೆ ಮಲ್ಪಡು. ವಿಚಾರ ಸಾಗರ ಮಂಥನ ಮಲ್ಪಡು. ಜ್ಞಾನದ ನಶೆ ತುಪ್ಪೋಡು. ರಡ್ಡು ದೇಹ ಅಹಂಕಾರನು ಬುರ್ದು ಆತ್ಮ ಅಭಿಮಾನಿ ಅವಡು. ತಮ್ಮ ಸೇವೆಯನ್ನು ಬೇತಕ್ಕಲೆಡ್ದು ಮಲ್ಪೆರೆ ಬಲ್ಲಿ. ಅಪ್ಪ ಅಮ್ಮನ ಜೊತೆ ಈರ್ಷ್ಯೊಪ್ಪೆರೆ ಬಲ್ಲಿ. ಅಕ್ಲನ ಸಮಾನ ಅವಡು. ವರದಾನ ಸ್ನೇಹದ ಶಕ್ತಿದ ಮುಖಾಂತರ ಪರಿಶ್ರಮಡ್ದು ಮುಕ್ತಾಪುನಂಚಿನ ಪರಮಾತ್ಮ ಸ್ನೇಹಿ ಭಾವ. ಸ್ನೇಹದ ಶಕ್ತಿ ಪರಿಶ್ರಮವನ್ನು ಸಹಜ ಮಲ್ತು ಬಿಡ್ಕೊಂಡು ಅಲ್ಪ ಪ್ರೀತಿ ಇಪ್ಪುಂಡು ಅಲ್ಪ ಪರಿಶ್ರಮ ಒಪ್ಪುಜಿ. ಪರಿಶ್ರಮ ಮನೋರಂಜನೆ ಆದ ಬಿಡ್ಕೊಂಡು ಬೇತೆ ಬೇತೆ ಬಂಧನುಡು ಬಂದಿತಾಯ್ನ ಆತ್ಮಲು ಪರಿಶ್ರಮ ಮಲ್ಪೇರು ಅಂಡ ಪರಮಾತ್ಮ ಸ್ನೇಹಿ ಆತ್ಮೀಯರು ಸಹಜವಾದೇ ಪರಿಶ್ರಮದ್ದು ಮುಕ್ತಾದ ಬಿಡ್ಪೇರು. ಈ ಸ್ನೇಹದ ವರದಾನ ಸದಾ ಸ್ಮೃತಿ ಟುಪ್ಪುನಗ ಏತೇ ಮಲ್ಲ ಪರಿಸ್ಥಿತಿ ತಿನ್ನಲ ಸಹ ಪ್ರೀತಿರ್ದು ಸ್ನೇಹದ್ದು ಪರಿಸ್ಥಿತಿ ರೂಪಿ ಬೆಟ್ಟನ್ನು ಸಹ ಪರಿವರ್ತನೆ ಅದು ನೀರ್ದ ಸಮಾನ ಹಗೂರಾದ ಬಿಡ್ಕೊಂಡು. ಸ್ಲೋಗನ್ ಸದಾ ನಿರ್ವಿಘ್ನ ಆದುಪ್ಪುನಿ ಬೊಕ್ಕ ಬೇತಕ್ಲೇನು ಸಹ ನಿರ್ವಿಘ್ನ ಆದು ಮಲ್ಪುನಿ. ಇಂದುವೇ ಯಥಾರ್ಥ ಸೇವೆಯಾದಂಡು. ಅಚ್ಚ ಓಂ ಶಾಂತಿ.